ಆತ್ಮೀಯ ಸದ್ಭಕ್ತ ಬಂಧುಗಳೇ, ಶ್ರೀ ಉಲ್ಲಾದ್ಯಪ್ಪನ ಕ್ಷೇತ್ರದ 4ನೇ ವರ್ಷದ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂದು ಉದ್ದೀಪನ ಲೇಸನ ಎಲ್ಲೇ ಮಟ್ಟದ ಮತ್ತೊಂದಲ್ಲ ಅಂಚಾದ ಈ ಒಂಜಿ ಲೇಸದ ಲೇಸಿನ ಉದ್ದೀಪನ ಮಲ್ಪರೆ ಶ್ರೀಮತಿ ಚಂದ್ರಾವತಿ ಬೊಕ್ಕ ಶ್ರೀ ಗಂಗಾಧರ ಪೂಜಾರಿ ದಂಪತಿಲು ಪಜೀರು ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಬೊಕ್ಕ ಮಾಜಿ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಕೊಣಾಜೆ ಮೇಕಲು ಬೈದರೆ ಮೇಕಲೇನೆ ಸಂಘದ ನಮ್ಮ ಸೇವಾ ಸಮಿತಿದ ಅಧ್ಯಕ್ಷರಾಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮರ್ ಬೊಕ್ಕ ಪದಾಧಿಕಾರಿಗಳು ಆಯನ ಈ ಒಂದು ಚಾವಡಿಗೆ ಮೋಕಡೆ ಎದಿಕೊಂಡು ವಿನಂತಿ ಮತ್ತೊಂದಿಲ್ಲ. ಅಂಚನೆ ಈ ಒಂದು ಚಾವಡಿಗೆ ನಮ್ಮ ಸಮಿತಿದ ಅಧ್ಯಕ್ಷರಾಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರು ಹೊಸಮನೆ ಮೇರೆ ಅಂಚನೆ ಉಪಾಧ್ಯಕ್ಷರಂಚಿನ ನಮ್ಮ ಶ್ರೀ ರಾಜರಾಮರೈ ಕಲ್ಲಿಮಾರು ಮೇರ್ಲ ಚಾವಡಿ ಬರೋಡು ಅಂಚನೆ ನಮ್ಮ ಕಾರ್ಯದರ್ಶಿ ನಂಚಿನ ಶ್ರೀ ಸುಂದರ ಶೆಟ್ಟಿಗಾರ್ ಹುಚ್ಚಲಕೋಡಿ ಮೇರ್ಲ ಚಾವಡಿ ಬರೋಡು ಅಂಚನೆ ನಮ್ಮ ಸೇವಾ ಸಮಿತಿದ ಉಪಾಧ್ಯಕ್ಷರಂಚಿನ ಶ್ರೀ ದೇವಣ್ಣ ಶೆಟ್ಟಿ ಕೊಣಾಜೆ ಮೇರ್ಲ ದಯಮಂತದ್ದು ಈ ಒಂದು ಚಾವಡಿಗೆ ಬರೋದೊಂದು ಯಾನು ಆಗಲ್ಲ ಮೋಕಡಿಕೆಯೊಂದಲ್ಲ. ನಮಗೂ ಪ್ರಾಧಾನ್ಯತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಾತ್ರ ಅಂಚಾದ ಅಂಡ ಎಲ್ಲೇ ಮಟ್ಟಡು ಈ ಉದ್ದೀಪನ ಕ್ಷೇತ್ರ ಸ್ಥಾಪನೆ 4 ವರ್ಷ ಪ್ರತಿ ವರ್ಷ ಈ ಒಂಜಿ ಕ್ಷೇತ್ರದ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವನು ನಮ್ಮ ಬಾರಿ ಪೊರ್ಲುಡು ಭಕ್ತರನ್ನ ಸಹಕಾರ ಮಲ್ತೊಂದಿಲ್ಲ ಅಂಜನೆ ಈತನೆಟ್ಟ ಸಹಕಾರ ಕೋರಿನ ಪೂರ ಭಕ್ತರನ್ನ ಮೋಕೆಡು ಈ ಒಂದು ಕಾರ್ಯಕ್ರಮ ಇದಕ್ಕೊಂದು ಈ ಸರ್ತಿ ನಮ್ಮ 4ನೇ ವರ್ಷದ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವದ ಕಾರ್ಯಕ್ರಮ ಕಾಂಡಿದ ಬೊಕ್ಕ ಬಾರಿ ಪೊರ್ಲುಡು ಭಕ್ತರನ್ನ ಸಹಕಾರ ನಡ್ತೊಂದುಂಡು ಅಪ್ಪನ ಸಾಮೂಹಿಕ ಪ್ರಾರ್ಥನೆ ಗಣಹೋಮ 5 ಬೊಕ್ಕ ಅಪ್ಪನ ಕಳಸ ಪ್ರತಿಷ್ಠೆ ಅಂಜನೆ ಅಲಂಕಾರ ಪೂಜೆ ಪೂತ ಪೂಜೆ ಬೊಕ್ಕ ಚಂಡಿಕ ಯಾಗದ ಪೂಜೆ ಅಪ್ಪನ ಮಧ್ಯಾಹ್ನ ಅಪ್ಪನ ಮಹಾಪೂಜಲ 5 ಬೊಕ್ಕ ಅನ್ನ ಸಂತರ್ಪಣದ ವ್ಯವಸ್ಥೆ ಬೈಯಡ್ ಅಪ್ಪೆಗೆ ಅಲಂಕಾರ ಪೂಜೆ ಅಂಜನೆ ಅಪ್ಪನ ಮಹಾಪೂಜೆ ಪ್ರಸಾದ ವಿತರಣೆ ಇತ್ತೆ ಅನ್ನ ಸಂತರ್ಪಣೆ ಆವೊಂದುಂಡು ಇತ್ತೆ ಬೈಯಾಗ ಈ ಪೊರ್ತುಡು ನಮ್ಮತ್ತೆ ಈ ಒಂಜಿ ಕಾರ್ಯಕ್ರಮನು ಮಲ್ತೊಂದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮದ ಎಲ್ಲ ಈ ಕಾರ್ಯಕ್ರಮದ ಸಮೇತ ಲೇಸನ ನಮ್ಮ ಈ ಒಂಜಿ ಸೇವಾ ಸಮಿತಿದ ಅಧ್ಯಕ್ಷರು ಲಯನ್ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರೆ ವಹಿಸಿಕೊಳ್ಳರು. ನಮ್ಮ ಈ ಒಂಜಿ ಕ್ಷೇತ್ರದ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಈ ಕ್ಷೇತ್ರ ಈತ್ ಬಿಳವಡಾಂಡ ಪ್ರಸಾದ್ ರೈನ ಕೊಡುಗೆ ಅನನ್ಯ ಅವೇ ನಮ್ಮ ನಮ್ಗೆ ಪೂರ ಗೊತ್ತುಂಡು ಅಂಚಾದ ಹೆಚ್ಚಪ್ಪನಂದೆ 6 ಇನಿತ ಈ ಒಂಜಿ ಸಮಿತಿದ ಈ ಒಂಜಿ ಸಮೇತ ಉತ್ಕರ್ಮ ವಹಿಸಿನ ಪಣ್ಣೊಂದು ಆಯರಣ ಏಕನಿಕಲ್ನ ಪೂರ್ಣ ಪರವಾದಿಯಾನು ಮೋಕೆಡು ಎದುಕೊಂದುಳ್ಳ ಅಂಜನೆ ಇನಿತ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೇಸನ ಉದ್ದೀಪನ ಮಲ್ಪರ ಬೈದನಾರು ಶ್ರೀಮತಿ ಚಂದ್ರಾವತಿ ಬೊಕ್ಕ ಶ್ರೀ ಗಂಗಾಧರ ಪೂಜಾರಿ ಶ್ರೀಮತಿ ಚಂದ್ರಾವತಿ ಅಕ್ಕಲ ಮೇರೆ ಟೀಚರ್ ಮುಖ್ಯೋಪಾಧ್ಯಾಯರು ನಿವೃತ್ತರಾತನಾರು ಅಂಚನೆ ಶ್ರೀ ಗಂಗಾಧರ ಪೂಜಾರಿ ಮೇರ್ಲ ಶಿಕ್ಷಕರಾದ ಮುಖ್ಯೋಪಾಧ್ಯಾಯರಾದ ನಿವೃತ್ತರಾತನಾರು 2 ಜನ ಮುಖ್ಯೋಪಾಧ್ಯಾಯ ನಿವೃತ್ತರಾದ ಜನಮೆಚ್ಚಿದ ಶಿಕ್ಷಕ ಪ್ರಶಸ್ತಿನ ಪಡೆತಲಾಗಲಿ ಅದು ಮಾತ್ರ ತಂದೆ ಶ್ರೀ ಗಂಗಾಧರ ಪೂಜಾರಿ ಮೇರೆ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಕೊಣಾಜೆ ನೇತ ಪ್ರಧಾನ ಕಾರ್ಯದರ್ಶಿ ಅಧ್ಯಕ್ಷರಾದ ಅಲ್ತ ಸಕ್ರಿಯ ಸದಸ್ಯರಾದ ಅವಂಜಿ ಬ್ರಹ್ಮಶ್ರೀ ನಾಡಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ನೇತ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಬೆನ್ಪಿನಾರು ನಮ್ಮ ಗಂಗಾಧರ ಪೂಜಾರಿ ಮೇಲೆ ಆತ ಮಾತ್ರ ತಂದೆ ಶ್ರೀಕೃಷ್ಣ ಭಜನಾ ಮಂದಿರ ಪಜೀರ್ ಈ ಒಂಜಿ ಸಂಸ್ಥೆಡ್ಲ ಹಲವಾರು ಹುದ್ದೆಗಳನ್ನು ಅಲಂಕಾರ ಮಾಡ್ತದೆ ಆ ಒಂಜಿ ಭಜನಾ ಮಂದಿರದ ಅಭಿವೃದ್ಧಿಗೆ ಬೆನ್ಪಿನಾರು ಶ್ರೀ ಗಂಗಾಧರ ಪೂಜಾರಿ ಮೇಲೆ ನಮ್ಮೊಟ್ಟಿಗೆ ನೋಡ್ಲೇರು ನಮ್ಮ ಪೂರ್ಣ ಪ್ರೀತಿಗೆ ಹೋಗೊಟ್ಟುದು ಇನ್ನಿತ ಈ ಕಾರ್ಯಕ್ರಮನು ಉದ್ದೀಪನ ಮಲ್ಪರೆ ಆರ್ ಬೈದರು ಆರೇನೆ ನಮ್ಮ ಈ ಕ್ಷೇತ್ರ ಪರವಾದ ಸೇರಿನ ಜನ ಪೂರ ಭಕ್ತರ ಪರವಾದ ಮೋಕಡಿ ಎದಿಕೊಂಡು ಹಾಗೆ ನಮ್ಮ ವಿಜಯಲಕ್ಷ್ಮಿ ಪಿ ರೈ ಮೇಲೆ ಬರ್ತದೆ ದಯಮಲ್ತದೆ ಸಾಲ್ ಪಾಡ್ದು ಅಕ್ಲೆಗೆ ನೆನಪದ ಕಾಣಿಕೆಯನ್ನು ಗಡ್ಜಲ್ಲ ಒಟ್ಟಿಗೆ ಕೊಡೋದು ವಿನಂತಿ ಮತ್ತೊಂದಿಲ್ಲ. ಕೊಣಾಜೆ ಮೇರ್ಲ ನಮ್ಮ ಈ ಒಂಜಿ ಸಂಸ್ಥೆ ಈ ಒಂಜಿ ದೇವಸ್ಥಾನ
ಬ್ರಹ್ಮಗಳ ಸಂದರ್ಭಗಳು ನಂಗೆ ಮಲ್ಲ ಮಟ್ಟದ ಸಹಾಯಧನ ಕೊಡ್ತಾರೆ. ಆದ ಮಾತ್ರ ತಂದೆ ಪ್ರತಿ ಕಾರ್ಯಕ್ರಮಗಳ ನಂಗೆ ಹೆಚ್ಚಿನ ಸಹಾಯ ಸಹಕಾರ ಕೊಡ್ದು ಇನ್ನಿತ ಒಂದು ಮನಸ್ಸದಲ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ನಾರ ದೇವನ ಸೆಟ್ಟು ಮೇರೆಲ್ಲ ಯಾನು ನಮ್ಮ ಇಕ್ಲೆಗಳ ಪೂಜನ ಪರವಾದ ಯಾನು ಮೋಕೆಡು ಎದಕ್ಕೊಂದಲ್ಲ ಅಂಜನೆ ನನ್ನವರಿ ಈ ಒಂದು ಚಾವಟ್ಟು ನಮ್ಮ ಈ ಒಂದು ದೇವಸ್ಥಾನದ ಕಾರ್ಯದರ್ಶಿ ಶ್ರೀ ಸುಂದರ ಶೆಟ್ಟಿಗಾರ ಮೇರೆಲ್ಲ ನಮ್ಮ ಈ ಒಂದು ಬ್ರಹ್ಮಕಲಶ ನಮ್ಮ ಒಂದು ದೇವಸ್ಥಾನ ಶುರುವಾಪಿ ನಡೆದು ಇತ್ತ ಮುಟ್ಟ ನಮ್ಮೊಟ್ಟಿಗೆ ಇತ್ತದೆ ಪೂರ್ಣ ಕೆಲಸಗಳ ಸಹಭಾಗಿತ್ವ ವಹಿಸಿದ ಶ್ರೀ ಸುಂದರ ಶೆಟ್ಟಿಗಾರ ಮೇರೆಲ್ಲ ನಮ್ಮ ಸಮಿತ ಪರವಾದ ಮಕ್ಕಳ ಪರವಾದ ಮೋಕೆಡು ಎದಕ್ಕೊಂದಲ್ಲ ಅಂಜನೆ ಈ ಒಂದು ಕಾರ್ಯಕ್ರಮಗೂ ಕಾಂಡಿರದ ಇತ್ತ ಮುಟ್ಟಂಜ ಬತ್ತಿಂಚಿನ ಪೂರ ಊರ ಪರವಾದ ಭಕ್ತರು ಬಾರಿ ಮೋಕೆಡು ಬೈದಾರೆ ಎಂಗುಲು ಕಾಕಾಜಿ ಎಂಗುಲು ಲೆಪ್ಪನಗಳು ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಅಪ್ಪನ ಸೇವೆ ಮಾಡ್ತಾರೆ ನಮ್ಮ ಎಂಗುಲ ಪೂರ್ಣ ಪ್ರೀತಿ ಬರ್ತದೆ ನಿಕ್ಕಲು ಕಾಂಡಿರದ ಇತ್ತ ಮುಟ್ಟ ಉಳ್ಳಾರು ಅಂಜ ನಿಕ್ಕಲು ಪೂರ್ವರೆಗಳ ಯಾನು ಒಂಜೆ ಪಾತ್ರೆ ಬತ್ತಿಂಚಿನ ಭಕ್ತಾದಿಲೆಗೆ ಪೂರ್ವರೆಗಳ ಒಂಜೆ ಪಾತ್ರೆಗಳು ನಮ್ಮ ದೇವಸ್ಥಾನ ಪರವಾದ ಯಾನು ಮೋಕೆಡು ಎದಕ್ಕೊಂದಲ್ಲ ಅಂಚನೆ ನಮ್ಮ ಈ ಒಂಜಿ ದೇವಸ್ಥಾನದ ಪೂರ ಪದಾಧಿಕಾರಿಗಳು ಪೂರ ಸರ್ವ ಕಾರ್ಯಕರ್ತರುಗಳ ಯಾನು ಮೋಕೆಡು ಎದಕ್ಕೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮವನ್ನು ನಮ್ಮ ಶ್ರೀಮತಿ ಚಂದ್ರಾವತಿ ಬೊಕ್ಕ ಗಂಗಾಧರ ಪೂಜಾರಿ ಮೇಲೆ ಬೋಗ್ಬಾರ್ಲಾದ ಉದ್ದೀಪನ ಮಲ್ಪಡುವುದು ಆಡ ನಿಖಲ ಎಂಕಲ ಪೂರ್ಣ ಪರವಾದ ಆಡ ಮೋಕೆಡೆ ಅರ್ಕೆ ಅನ್ನೋದಿಲ್ಲ. ನೆನೆತಂದು ಅಂಚನೆ ಇನ್ನಿತ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿನ ಶ್ರೀ ಪ್ರಸಾದ ರೈ ಕಲಿಮಾರ್ ಅಂಚಿನ ವೇದಿಕೆ ಎಡಿತಿನ ಮಾತ ಗಣ್ಯರೇ ವೇದಿಕೆದ ಮುಂಭಾಗಡಿತಿನಂಚಿನ ಈ ಊರದ ಗೌರವಾನ್ವಿತ ಹಿರಿಯರೇ ಕಿರಿಯರೇ ಇನಿ ಶಿಕ್ಷಕ ದಂಪತಿಲಿಡ ಇನಿ ಆ ಉಳ್ಳಾಲ್ತಿ ಅಪ್ಪನ ಕಾರ್ಯಕ್ರಮ ನಡಪಿನಂಚಿನ ಈ ಒಂಜಿ ಲೇಸಿಡ್ ಎಂಕಲಿನ ದೀಪ ಅರ್ಲಾಯರೆ ಎಂಕಲಿಗೆ ಅವಕಾಶ ಕೊರಿಯರು ಒಂದು ಇಡೀ ಶಿಕ್ಷಕ ಸಮುದಾಯಗೂ ನಿಖಲ್ ಸಮುದಾಯ నుంచి ಒಂದು ಗೌರವ ಪಂದಯನು ಎನ್ನುವೆ ಇನ್ನು ಎಂಕಲಿಗೆ ಈ ದೀಪ ಅರ್ಲಾಯರೆ ಈ ಒಂಜಿ ಅವಕಾಶ ಕೊರಿಯರು ಪ್ರಥಮತವಾದ ಯಾನು ಆಡಳಿತ ಮಂಡಳಿಗಳಿಗೆ ಯಾನು ತುಂಬು ಹೃದಯದ ಧನ್ಯವಾದವನ್ನು ಅರ್ಪಿಸವೆ. ಇನ್ನಿಕ್ಕೆ ಈ ಒಂಜಿ ಕ್ಷೇತ್ರದ ಬ್ರಹ್ಮ ಕಲಸ ಅದು 4 ವರ್ಷ ಆಂಡು ಯಾನು 4 ವರ್ಷದಿಂಚಲ ಈ ಕಾರ್ಯಕ್ರಮಗೂ ಬ್ರಹ್ಮ ಕಲಸಗಳ ಬೈದೆ ಬ್ರಹ್ಮ ಕಲಸದ ನೀವು ಆ ರೀತಿದ ಕಾರ್ಯಕ್ರಮ ಮೂಲ ನಡಪುನ ಆ ರೀತಿದ ಜನಸ್ತೋಮ ಮೂಲ ಉಂಡ ಇನಿಗಲ ಅವೇ ರೀತಿದ ಜನಸ್ತೋಮ ಮೂಲ ಅವೊಂದುಂಡು ನೆಕ್ ಈ ಕೊಣಾಜೆ ಗ್ರಾಮದಕ್ಕಲು ಸಕ್ರಿಯವಾದ ಆ ಅಪ್ಪನ ಮಿತ್ತು ಭಕ್ತಿ ನಿಕಲು ಮಾತ ಮೂಲು ಸೇರ್ದಾರು ಪಣಿಡೆಯಾನು ಪಣುದಿಲ್ದೆ ವಿದ್ಯಾ ಕಾಶಿಯ ಇಂಚಿತ್ತಿನ ನಮ್ಮ ಮಂಗಳೂರು ಯೂನಿವರ್ಸಿಟಿ ಇತ್ತಿನ ಊರು ಈ ಕೊಣಾಜೆ ಮೂಲೆತ್ತಿನಕ್ಕೂ ಮಾತ ಪ್ರಜ್ಞಾವಂತರು ಮೂಲೆತ್ತಿನಾದ ಧಾರ್ಮಿಕ ಕ್ಷೇತ್ರಗಳು ಬೇತೆ ಆ ಊರುಳ್ಳ ಇಜ್ಜಿ ಬಂದು ಏನು ಪನ್ಪೆ ಮೂಲು ಸುಮಾರು 7 ಭಜನಾ ಮಂದಿರಗಳುಂಡು ಸುಮಾರು ದೈವಸ್ಥಾನಗಳುಂಡು ಅಂಚನೆ ಅಪ್ಪನ ಕ್ಷೇತ್ರ ಉಂಟು ನೆಕ್ ಮಾತೆಕ್ಕಲ ಸಕ್ರಿಯವಾದ ಬೆಂಪಿನ ಮುಟ್ಟ ಜವನಿರು ಅವು ನಮ್ಮ ಗ್ರಾಮ ಚಾವಡಿ ಬತ್ತೆಡಲ ಅಂಚೆನೆ ಮಾತಾ ಕ್ಷೇತ್ರಗಳ ಇತ್ತನ್ ಬತ್ತಂಡಲ ಭಾರಿ ಪೊರ್ಲಡು ಬೆಂದದು ಆ ಕಾರ್ಯಕ್ರಮದ ಯಶಸ್ವಿಗಾದ ಬೆನ್ಪೇರು ಅವು ಎತ್ತಂದೆ ಒಂಜಿ ಕಾರ್ಯಕ್ರಮ ಆವಡಂದಾಂಡ ಆ ಸಮಿತಿಡು ಸಿದ್ಧತೆ ಬದ್ಧತೆ ಬೊಕ್ಕ ಶುದ್ಧತೆ ಬೋಡಿಗೆ ಆ ಸಮಿತಿ ದಕ್ಕಲು ಕಾರ್ಯಕ್ರಮನು ಆ ರೀತಿ ರೂಪಿಸವುಡು ಬಂದಕಲು ಸಿದ್ಧರಾದು ಪೋಡು ಅವತ್ತೊಂದು ಬದ್ಧರಾದು ಪೋಡು ಆತೆ ಹತ್ತು ಅಕಲು ಶುದ್ಧರಾದು ಪೋಡು ಇನಿ ನಮ್ಮ ಈ ಮುಲ್ತ ಈ ಒಂಜಿ ಸಮಿತಿದ ಅಧ್ಯಕ್ಷರಾದಪ್ಪು ಕಾರ್ಯದರ್ಶಿ ಆದಪ್ಪು ಕೋಶಾಧಿಕಾರಿಗಳ ಆದಪ್ಪು ಮುಕ್ಕಲು ಮಾತಿರಲ್ಲ ಈ ಸಿದ್ಧತೆ ಬದ್ಧತೆ ಶುದ್ಧತೆ ಪಂಪಿನ ಅಕ್ಷರತ ಪಾಲಿಸದು ಈ ಕ್ಷೇತ್ರನು ಬೆಳಗದಿರು ಪಂಪಿನಕ್ಕೆ ಬೇತೆ ಪಾತ್ರಿಜ್ ಬೊಕ್ಕ ನಮ್ಮ ಈ ದೀಪ ಕೊಟ್ಟಾದ ನನ ಅವೇತೋ ಕಾರ್ಯಕ್ರಮ ಮೂಲ ಆಯರಂಡು ಅವೇತೋ ಬಾಲ ಪ್ರತಿಭೆಲೆಗೆ ಮೂಲ ಅವಕಾಶ ನಿಕಲು ಕೊಡ್ಪಾರು
ಆ ಕಲಾಮಾತೆಯ ಇಂಚಿನ ಶಾರದಾದೇವಿ ಅಂಚನೆ ನಟರಾಜ ಇಂಚಿನ ಶಿವೆ ಮುಖಗೆ ನನಾತ್ ಎಡ್ಡೆ ರೀತಿಯ ವೇದಿಕೆ ಅಕ್ಲೆಗೆ ಕಲ್ಪಿಸವಡು ಎಡೆಡ್ಡೆ ಕಾರ್ಯಕ್ರಮಗಳು ಅಕ್ಲೆಗೆ ತಿಕ್ಕಡು ಪಂದು ಆ ದೇವೇರಡ ಪ್ರಾರ್ಥನೆ ಮಲ್ತದು ಇನ್ನಿತ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡಪಡು ಪಂದು ಪ್ರಾರ್ಥನೆ ಮಲ್ತದು ಈ ರಡ್ಡು ಪಾತೆರೆ ಅವಕಾಶನು ಕಲ್ಪಿಸಿಕೊಂಡ ನಿಕ್ಲೆ ಮಾತೆರೆಗಳ ವಂದನೆ ಸಲ್ಲಿಸೊಂದು ಏನ ಈ ರಡ್ಡು ಪಾತೆರೆ ಉಂಟವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಲೆಪ್ಪಗು ಹೋಗೊಳ್ಟುದು ಬರ್ತದೆ ಈ ಒಂಜಿ ದೀಪ ನರ್ಲಾದ ಬಾರಿ ಪೊರ್ಲು ಕಂಡದ ಹಿತನುಂಡು ಪಂಡಂಚಿನ ಶ್ರೀ ಗಂಗಾಧರ ಪೂಜಾರಿ ಮೇಕ್ಲೆಗ್ ಕ್ಷೇತ್ರದ ಪರವಾದ ಬೊಕ್ಕ ಎಂಗೊನಿಕಲ ಪೂರಣ ಪರವಾದ ಮೋಕೆಡೆ ಆರೆಗೆ ಸೊಲ್ಮೇಲ್ ಸಂದ ಒಂದು ಈ ಒಂಜಿ ಚಾವಾಡೆಡ್ ಈ ಒಂಜಿ ಕಾರ್ಯಕ್ರಮ ಮುಗಿಬೆಟ್ಟಿಗೆ ಶ್ರೀ ದುರ್ಗಾ ಸ್ವಾತಿ ನೃತ್ಯಾಲಯ ಅಸೈಗೋಲಿ ನೆತ ನೃತ್ಯ ಗುರು ಮನೆ ಸ್ವಾತಿ ಭಟ್ ಬೊಕ್ಕ ಶಿಷ್ಯವೃಂದರದು ನೃತ್ಯ ವೈಭವ ಕಾರ್ಯಕ್ರಮ ಸುರುಕಾಯರಂಡು ಐದು ಬೊಕ್ಕ ನಮ್ಮ ಊರದ ಜೋಕುಲು ಹಿಡಿದು ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮ ನಡಪೆರುಂಡು ಅವಿರ್ದು ಬೊಕ್ಕ ನಂದ ಗೋಕುಲ ಕಲಾವಿದರು ಕುಡ್ಲ ಮೆಕ್ಲೆರ್ದುಲ ವೈವಿಧ್ಯಮಯ ಕಾರ್ಯಕ್ರಮ ಈ ಒಂಜಿ ಚಾವಾಡ್ ನಡಪೆರುಂಡು ಐತ ದೀಪನು ಅರ್ಲೈನಂಚಿನ ಗಂಗಾಧರ ಪೂಜಾರಿ ಬೊಕ್ಕ ದಂಪತಿಗಳು ನನವರ ನಾನು ಸೊಲ್ಮೇಲ್ ಸಂದ ಒಂದು ಈ ಒಂಜಿ ಚಾವಾಡಿಡು ನಮ್ಮ ಇನಿತ ಮಧ್ಯಾಹ್ನದ ಬೊಕ್ಕ ಬಯ್ಯದ ಈ ಒಂಜಿ ಅನ್ನ ಪ್ರಸಾದದ ವ್ಯವಸ್ಥೆಗೆ ಮಲ್ಲ ಮಟ್ಟದ ಸಹಕಾರ 2 ಜನ ಕೊಡ್ತೇವೆ. ಬರೀ ನಮ್ಮ ಚಾವಾಡ್ ಉಳ್ಳೇರು ಶ್ರೀ ದೇವಣ್ಣ ಶೆಟ್ಟಿ ಸಮೃದ್ಧಿ ಫರ್ನಿಚರ್ ಬೊಕ್ಕ ಎಲೆಕ್ಟ್ರಾನಿಕ್ಸ್ ಕೊಣಾಜೆ ಬೇರೆ ಯಾಕಡೆ ಪನ್ಲಕಣೆ ನಮ್ಮ ಈ ಒಂಜಿ ದೇವಸ್ಥಾನ ಶುರು ಅಪ್ಪಿಡಿಂಚ ಇನಿ ಮುಟ್ಟಲ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊರದು ಇನಿತ್ತ ಒಂಜಿ ಒಣಸದಕ್ಕಲ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊಡ್ತೇವೆ ದೇವಣ್ಣ ಶೆಟ್ಟಿ ಆರೆಗೆ ನಮ್ಮ ಒಂಜಿ ನೆನಪದ ಕಾಣಿಕೆಯನ್ನು ಈ ಒಂಜಿ ಚಾವಡ್ಡು ಕೊರೊಂದುಲ್ಲ ದಯಮಲ್ತದ ಅಧ್ಯಕ್ಷರು ಆಗ ನೆನಪದ ಕಾಣಿಕೆಯನ್ನು ಕೊರಡೊಂದು ಎನ್ನ ವಿನಂತಿ ಮತ್ತೊಂದುಲ್ಲ. ಕಾಣಿಕೆನು ನಮ್ಮ ಕೊರೊಂದಲ್ಲ ನನಾತ್ ಆ ಒಂಜಿ ಅಪ್ಪೆನ ಸೇವೆ ಮಲ್ಪಂಚಿನ ಭಾಗ್ಯನು ಅಪ್ಪೆ ನಮ್ಮ ಐತ ಪೂಜಾರ್ಲಿಗೆ ಅಂಜನೆ ದೇವಣ್ಣ ಶೆಟ್ಟಿಗೆ ಕೊರಡ ಪಂಡದ ಆ ಅಪ್ಪೆ ನಟ್ಟೊಂದು ಆ ನೆನಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದು ಅವರ ವಿನಂತಿ ಮತ್ತೊಂದು. 3-4 ಜನ ಮುನ್ನು ವೇದಿಕೆಡುಲ್ಲ ನಿಜವಾದಲ ಈ ವೇದಿಕೆಡು ಕುಲ್ಲೊಡಾಯಿನ ಒಂಜಿ 150 ಜವನೀರು ಅಂಚನೆ ಅಪ್ಪೆನಗಳು ತಿರ್ತುಡುಲ್ಲೇರು ಇಂದು ಎಂಕಲ್ನತ್ತ ಮಾತೆನಲ್ಲ ನಮ್ಮ ಈ 4 ವರ್ಷ ದುಂಬು ಈ ಜಾಗ ಎಂಚೆತ್ತನೆ ಇತ್ತ ಎಂಚಾತನೆ ಪಂಪಿನಕ್ಕೆ ನಿಕ್ಲು ತೂಪಿನನೇ ಒಂದು ಸಾಕ್ಷಿ నేను ಮಾತ ಈತ ಪೊರ್ಲೂರು ಮಲ್ಪೊಡಂದಂಡ ಇಡೀ ಊರೇ ನಮಕ್ ಸೇರಿದ ನಂಗೆ ಸಹಕಾರ ಕೊಡ್ತನು ಅಂಚಾದ ಯಾನ್ ಏಪಲ ಪಂಪಿನ ಇಂಜಿನ ಬಂಡ ನಮಕ್ ಸ್ಟೇಜ್ ಪ್ರೋಗ್ರಾಮ್ ಪೊರ್ಚಿಂದು ದಯಮಂಡ ಐಟ್ ದಾದಾಂಡಲ ಪುಂಡ ಒರಿಯನ ಬುಧರ್ ಬುಡ್ದು ಪೊಂಡ ಮಲ್ಲ ತಪ್ಪಾಪು ದಯಮಂಡ ಈ ಒಂಜಿ ಕ್ಷೇತ್ರೋಡು ಈತ ಸಮಯಡ್ಲ ಎಂಕ್ಲೆಗ್ ಒವ್ವೇ ಒಂಜಿ ರೀತಿದ ಆಪುಜಿನ ಬಂಪಿನ ಕೆಲಸ ಏರ್ಲ ಬಂತಿಜೇರು ಆತ್ ಜವನೀರ್ ಮೂಲ ಬರ್ತದೆ ರಾತ್ರಿ ಪಗಲಿಡಿಗೆ ಕೋಡಲಂಜನೆ ಎಂದು ಒಂಜಿ 3 ದಿನದ ಪೂರ ವ್ಯವಸ್ಥೆ ಹೊರಗೊಂಚೂರು ಬಂಗಾಪುಡು ಅಣ್ಣ ಅಪ್ಪೆ ಮಾತ ಬಾರಿ ಪೊರ್ಲು ಮಂತ ನಡಪವೇರು ಏರು ಮೂಲು ಬೆಂತೆರು ಏರಿಡೆ ಬೈದರು ಅಕಲಿಗೆ ಆ ಅಪ್ಪನೇ ಪಡಿ ಕೊಡ್ಪೇರಿ ನನಲಾತ ಕ್ಷೇತ್ರಡು ನಿಕ್ಲಿಗೆ ಬೆಂಪಿನಂಚಿನ ಯೋಗ ಭಾಗ್ಯವನ್ನು ಅಪ್ಪನೆ ಕೊಡ್ಪೇರಿ ನಿಕ್ಲಿಗೆ ಮಾತೆರೆಗಳ ದೇವರು ಸುಖ ಶಾಂತಿ ಐಶ್ವರ್ಯ ಆಯುಷ್ಯ ಆರೋಗ್ಯನ ಕೊಡ್ದು ನಮ್ಮನ್ನು ಮಾತ ಒಂಜಪ್ಪೆ ಜೋಗಲೆಕ್ಕ ನನ್ನ ದುಂಬುಗಳ ನಡಪಾಡು ಪಡೆದಕ್ಕೆ ಏನೊಂದು ಎಂಗಲ ಅರೆಹೊಳೆ ಪ್ರತಿಷ್ಠಾನದ ಬಾರಿ ಪೊರ್ಲುದ ನಿಕ್ಲಿಗೆ ಓಲ್ಲ ತುಯ್ಯರ ತಿಕ್ಕಂದ ನೆಂಚಿನ ನಿಕ್ಲು ತೂವಡೈನು ಐದು ಬೊಕ್ಕ ಅರೆಗೆ ನನ್ನ ದುಂಬು ಇಂಚಿನ ಒಂಜಿ ಸಾಂಸ್ಕೃತ ವೇದಿಕೆಲಿಡು ನಿಕ್ಲು ಮಾತ ಅರೆಗೆ ಸಹಕಾರ ಕೊರಡೊಂದಕ್ಕೆ ಏನೊಂದು ದೇವರ ಮಾತ್ರೆಗಳು ಎಡ್ಡೆ ಮಲ್ಪಟ್ಟು ಬಂದು 2 ಪಾತ್ರೆ ಉಂಟವೆ ಸ್ವಾಮಿ. ಕಾರ್ಯಕ್ರಮದ ಉದ್ದೀಪನ ಲೇಸದ ಗುರುಕಾಮ ವಹಿಸಿದ 2 ಪಾತ್ರ ಪಣ್ಣಂಚಿನ ಶ್ರೀ ಪ್ರಸಾದ ಕಲ್ಲೆಂಬರಿಗೆ ಸೊಲ್ಮೇಲ್ ಸಂದ ಒಂದು ಆರ್ಪಣೆ ಭಕ್ತರನ್ನ ಸಹಕಾರ ನಡಪಂಚಿನ ಈ ಕ್ಷೇತ್ರ ನನಾತ್ ಅಭಿವೃದ್ಧಿ ಆವಡು ಭಕ್ತರು ಇದ್ದಿಂದಾಂಡ ಅತ್ತನ ಕಾರ್ಯಕರ್ತರ ಇದ್ದಿನ ಹೋಬೆ ಕ್ಷೇತ್ರ ಪೊರ್ಲಾಪುಜಿ ನಮ್ಮ ಗಂಗಾಧರ ಪಲ್ನಕಣೆ ಅಂಜನೆ ಪ್ರಸಾದ ರಾಯಕರು ಪಲ್ನಕಣೆ 4 ವರ್ಷದಿಂಚ ನಮ್ಮ ಈ ಕೊಣಾಜೆ ಗ್ರಾಮದ ದಂಡೆ ಈ ಒಂಜಿ ಅಪ್ಪನ ಸೇವೆ ಭಾಗಿಯಾಗ್ತಾರೆ ಅಂಚೆ ನನವರ ಭಕ್ತರಿಗೆ ಪೂರೈಗಳ ಸೊಲ್ಮೇಲ್ ಸಂದ ಒಂದು ಕಡೆಕ ಧನ್ಯವಾದ. ನಮ್ಮ ಈ ಒಂದು ಕಾರ್ಯಕ್ರಮದ ಗುರುಕಾಮ ವಹಿಸಿನ ಅಂಚಿನ ಪ್ರಸಾದ ರಾಯ್ ಕಲ್ಲಿಮರ ಮೇರೆಗೆ ಕ್ಷೇತ್ರ ಪ್ರವಾದ ಸೊಲ್ಮೇಲ್ ಸಂದ ಒಂದಿಲ್ಲ ಅಂಚನೆ ಈ ಒಂದು ಕಾರ್ಯಕ್ರಮ ಉದ್ದೀಪನ ಬರ್ತದೆ ನಮ್ಮೊಳಗೆ ಇತ್ತಿನ ಅಂಚಿನ
ದಂಪತಿಗಳು ಮಾಸ್ಟರ್ಗಳು ನವ ದಂಪತಿಲತ್ತು ಪರವಾಗಿಲ್ಲ ನವ ದಂಪತಿಗಳು ಉಳ್ಳದಾಗ ನಡೆದ ಒಟ್ಟಿಗೆ ಬೈದು ದಯಬಲ್ ಮಂಡ ನಮ್ಮ ಟೀಚರ್ ಬಾರಿ ಪೀರ ಕಾರ್ಯಕ್ರಮಗೂ ಒಂದು ಸ್ಟೇಜ್ ಪೋಪನ ಅದು ಹೆಂಗ್ ಮಾಡಿದೆ ಲೆಪ್ಪು ಬರ್ಪುಜಿ ನಾನೇ ಬಂಡಿಗೆ ಬರ್ತಾನೆ ಒಟ್ಟಿಗೆ ಬರೋಣ ಆ ಅಪ್ಪನ ಒಂದು ಚಾವಾಡ ಕುಳ್ಳು ನಂಚಾದ ಕಣ್ಣೀರು ಬಡ್ದು ಒಟ್ಟಿಗೆ ಬತ್ತು ನಮ್ಮೊಟ್ಟಿಗೆ ಸೇರಿದು ನಮ್ಮ ಈ ದೀಪವನ್ನು ಅರ್ಲಾದೇರು ಆಕಳಿಗೆ ನನಾತ್ ಆ ಅಪ್ಪ ಆರೋಗ್ಯ ಭಾಗ್ಯ ಪಣ್ಣೊಂದು ಆನೆಗಳ ಕ್ಷೇತ್ರ ಪ್ರವಾದಿ ಸೊಲ್ಮೇಲೆ ಸಂಧಾನ